ಹಾಯ್ ಫ್ರೆಂಡ್ಸ್, ನಮ್ಮ ಇಲ್ಲಲ್ಲ ತುಳಸಿ ಬರ್ಬೇಕು. ತುಳಸಿ ಪೂಜೆ ಅಂತಂದುಂಟು. ತುಳಸಿದ ಕಟ್ಟೆ ತುಳಿ ಭಾರಿ ಸಿಂಪಲ್ ತುಳಸಿ ಬರುವ ಅಂತಾನೆ ತುಳಸಿ ಪೂಜೆ ಅಂತಾನೆ. ದೀಪ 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 ಹೂ ತುಳಸಿ ಕಟ್ಟೆದ ಮಿತ್ತಿ ನೆಲ್ಲಿಕಾಯಿದ ದೈ ಬಕ್ಕ ಪುಳಿತ ದೈ ಐತೊಂದು ಎಲ್ಯ ಗೆಲ್ಲೆ ಒಂಜಿ ಪುಲಿ ಕಂಚನೆ ದೀಪ ಸೇವಂತಿಗೆ ಪಾಡ್ದು ಒಂಜಿ ಎಲ್ಯ ತುಳಸಿ ಪೂಜೆ ತುಲೆ ಬರ್ಸ ಎನ್ನ ಪಪ್ಪ ತುಳಿ ಬರ್ಸಕ್ಕೆ ಸೂಕೋರಂತುಲೆ ತುಳಿ ಬರ್ಸ ಫ್ರೆಂಡ್ಸ್, ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ, ಸಬ್ಸ್ಕ್ರೈಬ್ ಮಾಡ್ಲಿ. ನೆಲಚಕ್ರ ಲೈಕಿಂದು ಬರೆತುಂಡು ತುಲೆ ಐತಮಿತ್ತು ಪ್ರೆಸ್ ಮಾಡ್ಲೆ ಒತ್ತುಲೆ ಬೊಕ್ಕ ಅಂಚನೆ ಸಬ್ಸ್ಕ್ರೈಬ್ ಒಂದು ಬರೆತುಂಡು ತುಲೆ ಐತಮಿತ್ತು ಕ್ಲಿಕ್ ಕೊರ್ಲೆ ಬೊಕ್ಕ ಆಲ್ ಒಂದು ಬರ್ಪುಂಡು ಆಲ್ ಒಂದು ಬತ್ತಾಕ ಐತಮಿತ್ತು ಕ್ಲಿಕ್ ಕೊರ್ಲೆ.